ಹಾಯ್ ಫ್ರೆಂಡ್ಸ್, ಮಾತೆರ್ಲ ಎಂಚೊಲ್ಲಾರು ನಿಕ್ಲೆ ಮಾತೆರೆಗ್ಲ ಎನ್ನ ನಮಸ್ಕಾರ. ಅಂಚೆನೆ ಯಾನು ಇನಿ ಅರಿಪೊಡಿ ಮಲ್ತದೆ ಅರಿತ ನಿಕ್ಲು ಫಸ್ಟ್ ಚಾನಲ್ ಎನ್ನ ತೂಪಾರ್ಂಡ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ತೂವೊಂದಿತ್ತು ನಕ್ಲು ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚೆನೆ ತೂಲೆ ಮಸ್ತ್ ಲಾಯಕ್ ಆತನೊಂದು ಅರಿಪೊಡಿ. ಇತ್ತೆ ಬೋಡಪ್ಪಿನ ಸಾಮಾನು ಇತ್ತೆ ಒಂಜಿ ಮುಕ್ಕಾಲು ಕಪ್ಪುದಾತು ಅರಿ ಉಂಡು ಒಣಸದ ಅರಿಯವು ಅವು ದೆಕ್ಕದು ಪೂರ ರಡ್ ದಿನ ನುಂಗದು ದೀತೆ ಒಂತೆ ಮನ್ಪುನ ಅತಿ ಯಾವುಂಡು ಒಣಸದಾರಿ ಮಸ್ತಿಲ್ಲ ಐಕ್ ಹಾಕೊಂಡು ಐಕ್ ಬೋಡದು ಅಂಚೆನೆ ಮುಲ್ಪ ಒಂಜಿ ಗಡಿ ತಾರ ಇಲ್ಲ ಉಂಡು ಐಲ್ನ ಪೆರೆದು ದೀತೆ ಬೊಕ ಅಂಚೆನೆ ಅಲ್ಪ ಬೆಲ್ಲ ಉಂಡು. ಬೆಲ್ಲ ಒಂಜಿ ಐತ ಕಾಳುವಾಸಿ ಯಾವುದು ಒಂಜಿ 1/4 kg ದಾತು ಯಾವುಂಡು ಈತೆಕ್ ಬೊಕ ಒಂಜಿ ಕಂಡೆ ನೀರುಳ್ಳಿ ಉಂಡು. ಇತ್ತೆ ಯಾನು ಈ ಅರಿನು ಫಸ್ಟ್ಗೆ ಅದು ಪೊದುಪ್ಪೆ ಬೊಕ ಯಾನು ಇಂಚ ಮಲ್ಪು ಎಂದು ತೂಲೆ ಇತ್ತೆ ಈ ತಾರ ಇನ್ನ ಅಂಚೆನೆ ನೀರುಳ್ಳಿ ಬೆಲ್ಲನು ಯಾನಿತ್ತೆ ಗ್ರೈಂಡರ್ಡು ಪೊಡಿ ಮಲ್ಪನೇನು ಒಂತೆ ನೀರು ಮತ್ತು ದಾಲ ಪಾಡಿರೆಜ್ಜಿ ನೀರುಳ್ಳಿ ಬೆಲ್ಲ ಫಸ್ಟ್ ಕಡೆದು ಇದಕ್ಕೆ ಈ ತಾರ ಇನ್ನ ಪಾಡ್ದು ಅಂಚೆನೆ ಎಂದು ಮಲ್ತು ನಾಂಡು ಇತ್ತೆ ಅಂಚೆನೆ ಮಲ್ಪಯಾನು. ಇತ್ತೆ ಗ್ಯಾಸ್ ಪೊತ್ತದು ಒಂಜಿ ಬನಲೆಲ್ಲ ದೀತೆ ಇತ್ತೆ ಅಂಚೆನೆ ಬನಲೆ ಸೋಕು ಕಾಯ್ದುಂಡು ಇತ್ತೆ ಅರಿ ಪಾಡುವೆ ಒಂತೆ ಪಾಡುಡು ಫಸ್ಟ್ ಮಸ್ತ್ ಪಾಡ್ಯರಲ್ಲಿ ಅವು ಕಂಚುಡು ಒಂತೆಂತೆನೆ ಪಾಂಡ ಸೋಕು ಕುರ್ಲುಡು ಇಂಚೆನೆ ಪೊತ್ತಾರು ನಾಂಡು ಅರಿನೆ ಸೋಕು ಕುರ್ಲು ನಾಂಡು ಇಂಚೆನೆ ಕೊತ್ತುದಾಗಿ ಮಿಕ್ಸಿಡು ಈ ಪೊಡಿ ಮಾಡ್ತಾ ನಾಂಡು ಸೋಕು ಕಾಯಿಂಡು ಸೋಕು ಕುರ್ಲುದುಡು ನನ್ನ ಯಾವು ನನ್ನ ಗ್ಯಾಸ್ಲ ಬಂದ್ ಮಲ್ಪೆ ಒಂತೆ ಚೌಳಿ ಯಾವುದು ಚೌಳಿ ಆಯಿನ ಹಿಡ್ದು ಬೊಕ್ಕ ಮಿಕ್ಸಿ ಜಾರಡು ನಾನಿತ್ತೆ ಪೊಡಿ ಮಲ್ಪೆ ನೀನು ಫಸ್ಟಿಗೆ ತಾರಾಯಿ ಬೆಲ್ಲ ನೀರುಳ್ಳಿ ಅಂಚೆನೆ ಪಾಕಲ ಮಲ್ತದೀತೆ ಇಂಚ ಒಯ್ಟ್ಲ ಮಲ್ಪೊಲಿ ಮಿಕ್ಸಿಡ್ಲ ಮಲ್ಪೊಲಿ ಕಲ್ಲಿಡ್ಲ ಒಯ್ಟ್ಲ ಹಾಪುಡು ಅಂಚೆನೆ ಇತ್ತೆ ಇಕ್ಕು ತುಲೆ ಒಂಚೂರು ಚಿಟಿಕೆ ಉಪ್ಪು ಪಾಡ್ಲೆ ರುಚಿ ಹಾಕೊಂಡು ಇತ್ತೆ ಅರಿಲ ಅಂಚೆನೆ ಪೊಡಿ ಮಲ್ತದೀತೆ ಇತ್ತೆ ನೇಣಿ ಅನ್ ರಡ್ಡೆಲ್ಲ ಮಿಕ್ಸ್ಚರ್ ಮಲ್ಪೈತೆ ಇಂಚೆನೆ ಮಿಕ್ಸ್ಚರ್ ಮಲ್ಪುಲೆ ಮಿಕ್ಸ್ಚರ್ ಮಂತನ ಉಂಡೆ ಮಲ್ಪೆರ್ಲ ಅರಿ ಪೊಡಿತ ಎಡ್ಡೆ ಹಾಕೊಂಡು ಇಂಚೆನೆ ಉಂಡೆ ಮಲ್ಪೆರೆ ಒಂತೆಂತೆನೆ ಪಾಡ್ದು ಇಂಚೆನೆ ಮಿಕ್ಸ್ಚರ್ ಮಲ್ತಾರ ನಾಂಡು ಬೊಕ ಇಂಚ ಕೊದಿಪದಲ ಹಾಪುಂಡು ಅಂದಂದು ಅಂಡ ಮಸ್ತ್ ರುಚಿ ಹಾಪುಂಡು ನಮ್ಮ ಇಂಚ ಮಲ್ತಂಡ ಅಪಗ ತಿನಿಯರೆ ಬೊಕ ಇಂಚ ಬೆಲ್ಲದ ಪಾಕ ಮಲ್ತದು ಇಂಚ ಅರಿತ ಪೊಡಿ ಪಾಡ್ದು ಉಂಡೆ ಕಟ್ಟೆರ್ಲ ಹಾಪುಂಡು ಅವು ಒಂಡಲ ಒಂತೆ ದಿನಕ್ಕೂ ದಿಯರೆ ಹಾಪುಂಡು ಒಂದು ಅಂಡ ಅಪಗನಿ ನಂಗೆ ಮಲ್ತು ತಿನ್ನಿಯರೆ ಎಡ್ಡೆ ಹಾಪುಂಡು ಉಂಡೆ ಮಲ್ಪೆ ನೇತ ಅರಿತ ಅರಿ ಪೊಡಿತ ಇತ್ತು ಐಕಿತ್ತ ಒಂತೆ ದ್ರಾಕ್ಷಿ ಪಾಡ್ಬೇನೆ ದ್ರಾಕ್ಷಿ ಬಾದಾಮಿ ಗೋಡಂಬಿ ಅಂಚೆನೆ ಲವಂಗಲ ಒಂಜಿ ರಡ್ಡು ಪಾಡ್ದೆ ಇಂಚೆನೆ ಮಿಕ್ಸ್ಚರ್ ಮಲ್ತದು ಇಂಚೆನೆ ಇಂಚೆನೆ ಉಂಡೆ ಕಟ್ಟನ ಅಂಡು ಬೊಕಡ ಮಂದು ಪಾಕ ಮಲ್ತದು ಬೆಲ್ಲದ ಉಂಡೆ ಮಲ್ಪುಂಡ ಅವು ಎಡ್ಡೆ ಒಂತೆ ದಿನಕ್ಕೂ ದಿಯರೆ ಹಾಕೊಂಡು ಒಂದು ಇತ್ತೆಗೂ ಲಾಯ್ಕ್ ಹಾಕೊಂಡು ತಿನ್ನಿಯರೆ ಇಂಚೆನೆ ಮಲ್ತದು ದಿಯರ್ನ ಮಲ್ತದು ತಿನ್ನ ನಾಂಡು ಅರಿಪೊಡಿ ತವುಂಡೆ ರೆಡಿ ಆತುಂಡು ಅಂಚೆನೆ ನಿಕುಲ ಮಾತ ಮಲ್ಪುಲೆಂದು ಮಸ್ತ್ ರುಚಿ ಆಪುಂಡು ಅಂಚೆನೆ ಯಾನ್ ಮಂತಿನಂಚಿನ ಈ ಅರಿಪೊಡಿ ತವುಂಡೆ ನಿಕ್ಲೆಗ್ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ಲ ಮಲ್ಪ್ಲೆ.